Hi friends, ಮಾತೆರೆಗ್ಲ ಅನ್ಪ ಮಲ್ಪುನ ಆರ್ತಿ ಬಿತ್ತಿದ ಸೊಲ್ಮೆಲು. ಇಂತ ಬ್ಲೊಗ್ನು ಶುರು ಮತ್ತೊಂದುಲ್ಲೆ. ಯಾನಿತ್ತೆ ವಾಕಿಂಗ್ ಪಿದಾಡ್ತೆ. ಇತ್ತೆ ಕಾಂಡೆ 6 ಗಂಟೆ ಆತುಂಡು. ಮೂಲೆ ಕೈತಲ್ಲ ಒಂಜಿ ಗುಜಿರಿ ಕೆರೆಗೆ ಪೋದು ಬರ್ಕ ಪಂಡುದುಲ್ಲೆ. ಒಂಜಿ ರಡ್ಡ್ ಸುತ್ತು ಪಾಡ್ ಬರ್ಪೆ ಅಂದ್. ನಿಗುಲ್ಲ ಬಲೆ. ಜೋಕುಲು ಪೂರ ಪಿದಾಡ್ದು ಕಾಲೇಜ್ಗೆ ಪೋಂದುಲ್ಲ. ಎಂಕುಲು ವಾಕಿಂಗ್ ಪಿದಾಡ್ದ ಇತ್ತೆ. ತುಲೆ ಮಿತ್ತ್ ಬತ್ತೆ ಆನಿತ್ತೆ. ಇತ್ತೆ ನಡತೊಂದೇ ಗುಜರಿ ಕೆರೆಗೆ ಪೋಂದುಲ್ಲ. ಕೈತಲ್ ಎಂಕ್ಲೆಗ್ ಮಸ್ತ್ ಕೈತಲ್ ಉಂಡು. ತೂನಗನೇ ಏತ್ ಖುಷಿ ಆಪುಂಡು ತುಲೆ, ಏತ್ ಪೊರ್ಲು ತೋಜುಂಡು. ಎಂಕ್ಲ ಒಂಜಿ ಖುಷಿ ಆಂಡ್, ಎಂಕಲ್ನ ಊರುಡು ಈತ್ ಮಲ್ಲ ಕೆರೆ ಉಂಡತಿ, ಅವ್ಲ ಏತ್ ಶೋಕ್ ಮಲ್ತ್ದೆರ್ ಪಂಡುದು. ನೀರು ತುಲೆ ಬಾತ್ಕೋಳಿ ಪೂರ ಏತ್ ಶೋಕುಡೆ ಸ್ವಿಮ್ ಮಲ್ತೊಂದುಂಡು. ಅವ್ಲ ಕಾಂಡೆ ಕಾಂಡೆ ಐತೆ ಬಾರಿ ಖುಷಿ ಆಪುಂಡು, ಮೂಡು ಎಡ್ಡೆ ಆಪುಂಡು ಉಂದೆನ್ ಪೂರ ತೂಂಡ. ತುಲೆ ಅವ್ಲ ಗೊಬ್ಬೊಂದೇ ಉಂಡು. ಬಾತ್ಕೋಳಿ ಮಾತ್ರ ಇತ್ತು, ನೀರು ಕಾಗೆಲ ಇತ್ತುಂಡು. ಅಂಚೆನೆ ಬೇತೆ ಬೇತೆ ಪಕ್ಕಿಲುಲ ಇತ್ತುಂಡು. ಬೊಕ ಅವ್ಲು ಎಡ್ಡೆ ದೊಂಬು ಬೂರೊಂತುಂಡು. ಕಾಂಡೆದ ದೊಂಬು ಬಾರಿ ಎಡ್ಡೆ ದೇಹೊಗು. ಅಂಚಾದ್ ಮಸ್ತ್ ಜನ ದೊಂಬುದ ಉಂದೆನ್ ದೆತೊನೊಂತೆರ್. ಕೆಲವು ಜನ ವಾಕಿಂಗ್ಲ ಮಲ್ತೊಂತೆರ್, ಎಕ್ಸಸೈಸ್ಲ ಮಲ್ತೊಂತೆರ್. ಅವೆನ್ ಪೂರ ತೂದು ಯಾನು ವಾಕಿಂಗ್ ಮಲ್ತೊಂತೆ. ಎಂಕಲ್ನ ಎಲ್ಲದಾರ್ ಮೂಲು ಎಕ್ಸಸೈಸ್ ಮಲ್ತೊಂತೆರ್. ಬಯ್ಯಡ್ ಪೂರ ಮಸ್ತ್ ಜೋಕುಲ್ಲ ಬರ್ಪೆರ್ ಮೂಲು ಗೊಬ್ಬೆರೆ. ಅಂಚೆನೆ ಬೇಜಾರ್ ಪಂಡ ತುಲೆ ಮೂಲೆ ಬಾಟಲ್ ಪೂರ ಸೀಟ್ ದಲ್ಪನೆ ದೀದ್ ಪೋತೆರ್. ಅಂಚೆನೆ ನೀರ್ಡ್ ಕಜವು, ರೋಡುಡು ಕಜವು ಪೂರ ಅಂಚೆನೆ ಇತ್ತುಂಡು. ಅವೆನ್ ತೂದು ಮಸ್ತ್ ಬೇಜಾರಾಂಡ್. ತುಲೆ ಅವ್ಲು ಡಸ್ಟ್ ಬಿನ್ ಲ ಇತ್ತುಂಡು. ಡಸ್ಟ್ ಬಿನ್ ಡ್ ಪಾಡ್ರೆ ದಾನೆ ಎಂಕಲ್ನ ಜನಕ್? ತುಲೆ ನೀರ್ದೋಲ ಏತ್ ಕಜವು ಉಂಡು. ಅವೆನ್ ದೆಪ್ಪೆರೆ ಪೂರ ವ್ಯವಸ್ಥೆ ಮಲ್ಪೊಲಿ ಮೊಕ್ಲೆಗ್. ಎಂಕಲ್ನ ವಸ್ತುಲೆನ್ ಎಂಕುಲೇ ಜಾಗ್ರತೆ ಮಲ್ಪೊಡತಿ. ಎಂಕುಲೇ ಮಲ್ತಿಜಿಡ ಎಂಚ ತೋಜುಂಡುಂದು. ತುಲೆ ಇರೆ ಪೂರ ಅವ್ಲೇ ರಾಶಿ ಬೂರ್ದುಂಡು. ಮೂಲು ಕಜವುದ ಕಟ್ಟನೆ ಉಂಡು ಅವ್ಲು. ಅವೆನ್ ಪೂರ ತೂದು ಯಾನ್ ವೀಡಿಯೋ ಮಲ್ತಿನಿ. ಎಂಕ್ ನಿಜವಾದ್ಲ ಮೂಲು ವೀಡಿಯೋ ಮಲ್ಪೊಡಂದು ಇತ್ತಿಜಿ. ಯಾನ್ ಫಸ್ಟ್ಗ್ ಬಾರಿ ಶೋಕುಡೆ ಎಂಕಲ್ನ ಗುಜಿರಿ ಕೆರೆ ತುಲೆ ಏತ್ ಪೊರ್ಲುಂಡು ಪಂಡುದು ಒಂಜಿ ವೀಡಿಯೋ ಮಲ್ತಿತ್ತೆ. ಇತ್ತೆ ತೂನಗ ತುಲೆ ಐತ ಉಲಾಯಿ ಪ್ಲಾಸ್ಟಿಕ್ ದ ತೊಟ್ಟೆ ತುಂಡು ತುಲೆ. ನೆಕ್ ಪೂರ ಒಂಜಿ ಕಾರ್ಪೊರೇಷನ್ ದಕುಲು ಒಂಜಿ ವ್ಯವಸ್ಥೆ ಮಲ್ಪೊಲಿ. ಐಕೆ ಒಂಜಿ ಜನಕ್ಲೆನ್ ದೀದ್ ಕ್ಲೀನ್ ಆದ್ ದೀವೊಲಿ. ಆಂಡ ಅಕುಲು ಮನಸ್ ಮಲ್ಪುಜೆರ್. ಮೂಲು ತೂಲೆ ದೈ ನಡ್ತೆರ್. ಐತ ಉಲಾಯಿ ಆತ್ ಕಜವು ಉಂಡು. ಅವೆನ್ ಪೂರ ತೂನಗ ಬಾರಿ ಬೇಜಾರಾಪುಂಡು. ಈತ್ ಬೇಗ ಇಂಚ ಆಂಡ ಕುಡಲ ದಿನ ಉಂಡು ತೂಲೆ, ಎಂಚ ಆವು ನೀರ್ ಪೂರ ಕಜವುಡು? ಇಜ್ಜಿಂಡ ಅವ್ಲವ್ಲೆ ಒಂಜಿ ಡಸ್ಟ್ ಬಿನ್ ಆಂಡಲ ದೀವೊಲಿ. ಇಡೀ ಇತ್ತಿನಿ ರಡ್ಡ್ ಡಸ್ಟ್ ಬಿನ್ ಮಾತ್ರ. ತೂಲೆ ಬೊಂಡದ ಒಟ್ಟೆ ಸನ ಉಂಡು ಅವ್ಲೆ. ಉಂದೆನ್ ಪೂರ ತೂದು ದಾದ ಎನ್ನುನ ಅಂದ್ ಗೊತ್ತಾಯಿಜಿ ಎಂಕ್. ಎಂಕಲ್ನ ಜನಕುಲು ಈತ್ಲ ಉದಾಸೀನನ ಅಂದ್ ಆಂಡ್. ಮುಲ್ಪದ ಕಾರ್ಪೊರೇಟರ್ ಆಂಡಲ ಲಕ್ದ್ ಒಂಚೂರು ಪಂಡ ಒಂಜಿ ಸರ್ವೆಂಟ್ನ್ ಮೂಲು ಅಪಾಯಿಂಟ್ ಮಲ್ಪಡ್ ಕ್ಲೀನ್ ಮಲ್ಪೆರೆ ಅಂದೆ. ಇಜ್ಜಿಂಡ ಜನಕುಲೇ ಅವ್ಲವ್ಲು ಪಾಡಂದೆ ಡಸ್ಟ್ ಬಿನ್ಗೆ ಕಜವು ಪಾಡ್ಲೆ. ಅಪಗ ನಿಕಲ್ನ ಪ್ಲೇಸ್ ಕ್ಲೀನ್ ಆದುಪ್ಪುಂಡು, ತೂಯರ್ಲ ನಿಕ್ಲೆಗ್ ಖುಷಿ ಆಪುಂಡು. ಈ ವ್ಲೋಗ್ ನಿಕ್ಲೆಗ್ ಇಷ್ಟ ಆದುಪ್ಪು. ಅಂಚೆನೆ ನಿಕಲ್ನ ಕಮೆಂಟ್ಸ್ಲ ಪಾಡ್ಲೆ. ನಿಕಲ್ನ ಅಭಿಪ್ರಾಯನ್ಲ ಎಂಕಲ್ನೊಟ್ಟಿಗೆ ಶೇರ್ ಮಲ್ಪುಲೆ ಎನ್ನೊಟ್ಟಿಗೆ. ಮಾತೆರ್ಲ ಉಂದು ಎಂಕಲ್ನ ಊರು, ಎಂಕಲ್ನ ಕೆರೆ, ಎಂಕುಲು ಕ್ಲೀನ್ ದೀವೊಡು ಪಂಡುದು ಎನ್ನುಂಡ ಯಾವು, ಪೂರ ಕ್ಲೀನ್ ಉಪ್ಪುಂಡು. ಈ ವ್ಲೋಗ್ ಯಾನ್ ಇಡೆನೆ ಮುಗಿಪಾವೆ. ಕುಡೊಂಜಿ ಪೊಸತೊಂಜಿ ವ್ಲೋಗ್ ತಿಕ್ವೆ. ಪುರ್ಸೊತ್ ಮಲ್ತು ಮಸ್ತ್ thanks. ಸೊಲ್ಮೆಲು.